ಹಾಯ್ ಫ್ರೆಂಡ್ಸ್, ಮಾತಿರಿಗ್ಲ ನಿಖಲ್ನ ಅನುಪಮ ಮಲ್ಪುನ ಅರ್ತಿ ಬಿತ್ತಿದ ಸೊಲ್ಮೇಲು ಒಂದು ಎನ್ನ ಹೊಸ ಚಾನಲ್ ನಿಮ್ಮ ಅನುಪಮ ಪಂಡದ. ಪ್ಲೀಸ್ ಈ ವ್ಲೋಗುನು ತೂಪುನಿಕ್ಕು ದುಂಬು ಸಬ್ಸ್ಕ್ರೈಬ್ ಮಲ್ತದ ತೋಲೆ. ಯಾನಿತ್ತ ಬಿದ್ದಾಡ್ದೆ ಮಂಗಳದೇವಿದಲ್ಪ ಕಾಂತಿ ಚರ್ಚಿಡು ಒಂಜಿ ಆಟಿದ ನಿಂಪು ಒಂದು ಕಾರ್ಯಕ್ರಮ ಒಂದುಂಡಿಗೆ ಅಂಚಾದ ಅಡೆ ಪೋಯಿಂದು ಬಿದ್ದಾಡ್ದೆ ಎನ್ನ ಫ್ರೆಂಡ್ ಪಂಡೇರು. ಯಾನ್ ಪೋನಾಗ ಪ್ರೋಗ್ರಾಮ್ ಶುರುವಾದಿತ್ತಲು ಆಟಿ ಕೊಡಂಜೆಲ್ಲ ಬತ್ತಿತ್ತಲು ನಿಗುಲ್ಲ ತೂಲೆ. ಬೇತೆ ಬೇತೆ ಡ್ಯಾನ್ಸ್ಲ ಇತ್ತಂಡು ಒಂಜಿ ರೆಡ್ ಡ್ಯಾನ್ಸ್ ನಾನು ಪಾಡ್ದೆ ಮುಂದುಲ್ಲ ಡ್ಯಾನ್ಸ್ ಪೊರ್ಲಿತ್ತಂಡು. ಮೊಕ್ಕಲು ಪ್ರತಿ ವರ್ಷಲ ಆಟಿದ ನೆಂಪು ಮಲ್ಪುವೆರು. ಅಂಚನೆ ತುಲೆ ಆಟಿದ ತೆನೆಸ್ಲ ಮೂಲು ರೆಡಿ ಉಂಡು. ಯಾನು ಒಂಚೂರು ಕವರ್ ಮಲ್ತದೆ ಹೆಂಗೆ ಪಂಡ ಅರ್ಜೆಂಟ್ ಊರಿಗೆ ಪಾಯರತ್ತಂಡ ಅಂಚಾದ ಇತ್ಯಾನ ಬಿದ್ದಾಡ್ದೆ. ಯಾನಿತ್ತೆ ಕುಡ್ಲದ ರೈಲ್ವೆ ಸ್ಟೇಷನ್ ಡುಲ್ಲೆ ಒಂದು ಎಂಕಲ್ನ ರೈಲ್ವೆ ಸ್ಟೇಷನ್ ಉಲಾಯ್ಪೋದು ಟಿಕೆಟ್ ದೆತೊಂದುಲ್ಲೆ. ಮಸ್ತ್ ರಶ್ಲ ಇತ್ತುಂಡು ಪಂಡ ಮಸ್ತ್ ಟ್ರೈನ್ ಪೂರ ಬರ್ಪುಂಡತಿ ಅಂಚಾದ ಇಂಕ್ಲೆ ಬೇಗ ಟಿಕೆಟ್ ತಿಕ್ಕಂಡು ಇಂಗಲ್ನ ಟ್ರೈನ್ಲ ರೆಡಿ ಇತ್ತಂಡು ಏರ್ಲ ಎತ್ತಿಜೆರ್ತುಲೆ ಖಾಲಿ ಟ್ರೈನ್ ಸೀಟ್ಲ ಖಾಲಿ ಇತ್ತಂಡು ಮಸ್ತ್. ಇಂಕಲ್ ಬೇಗ ಬೈದಿನ ಗೊತ್ತಿಜ್ಜಿ ಇಂಕಲ್ ಸೀಟ್ ಪತ್ತೊಂದು ಕುಲ್ಲಿ ಅವಲೆ ಟ್ರೈನ್ಲ ಪಿದಾಡನ್ ತೊಲೆ ಕುಡ್ಲ ಬುಡ್ಡುಂಡಿತ್ತೆ. ಟ್ರೈನ್ ಪೋಂಡ ಆರಾಮ ಆಪುಂಡು, ಬಸ್ಸಟ್ ಮಸ್ತ್ ಕಷ್ಟ ಆಪುಂಡು ಅಂಚಾದ ಇಂಕಲ್ ಟ್ರೈನ್ ಡೇ ಪೋಪುನು ಬೊಕ ಬೇಗಲ ಮುಟ್ಟುಂಡು ಬಸ್ ತಕುಲ ಅಲ್ಪ ಅಲ್ಪ ಉಂತಾವಿರತ್ತೆ ಅಂಚಾದ ತುಲೆ ಇಂಕಲ್ನ ಸ್ಟಾಪ್ ಬತ್ತಂಡು ಒಂದು ಬೇಕಲ್ ಫೋರ್ಟ್ ಸ್ಟಾಪ್ ಪಂಡದು ಮೂಲು ಬೇಕಲ್ ಕೋಟೆಲ ಉಂಡು ಬೊಕ ಪಾರ್ಕ್ಲ ಉಂಡು ಮಸ್ತ್ ಶೋಕ್ ಉಂಡು. ನಿಖಿಲೆಗ್ ಆಂಡ ಹೊರ ಇಡೆ ಬಲೆ ಪಂಡ ಪುರ್ಸೋತ್ ಮಲ್ತದು ತೂಯರ್ಲ ಮಸ್ತ್ ಉಂಡು ಮೂಲು ಎಂಕಲ್ ಜತ್ತದು ಬಸ್ಸಟ್ ಪೋಡು ಇಲ್ಲಡೆ ಪೋಪುನಂಡ. ಎಂಕ್ಲೆಗ್ ಒಂಚೂರು ಬೇಲೆ ಇತ್ತು ಅಂಚಾದ ಕಾಂಜಂಗಾಡು ಜಪ್ಪಗ ಅಂದು ಪೋಂದಿತ್ತ ಎಂಕಲ್ ಜೈತಿಜ ಮೂಲು ಓಲ್ತುಲೆ ಪೂರ ಪಚ್ಚೆ ಲೆಕ್ಕ ತೋಜುಂಡು, ಪೂರ ಪಜೆ ಪಾಡ್ಲೆಕ್ಕ ಉಂಡು ಪಚ್ಚೆದ. ಅಂಚೆನೆ ಒಂದು ಬೇಕಲ್ ಕೋಟೆದ ಕಡಲ್ ತೋಜುನು ಬರೀಟ್ ಪೂರ ಗಾಳಿ ಮರತ ದೈನ್ ಪಾಡ್ದೇರು ದಾಯಿಕ್ ಪಂಡ ಅವು ಕಡಲ್ದ ದದೆ ಉಬ್ಬರ ಪನ್ಪೇರ್ತುಲೆ ಕಡಲ್ ಕೊರೆತ ಪೂರ ಐಕ ಎಡ್ಡೆ ಆಪುನ್ಗೆ ಹಿಂಗೆ ಸರಿ ಗೊತ್ತಿಜ್ಜಿ ಪಂಡಿನ ಯಾನು ನಿಕ್ಲೆ ಪಂಡಿನಿ ತುಲೆ ಒಂದು ಎಂಕಲ್ನ ಚಿತ್ತಾರಿಸುದೆ ಮೂಲೆ ಎಂಕಲ್ನ ಇಲ್ಲ ನಿಕ್ಲೆಗ್ಲ ತೂಪವೆ ಅನ್ನು ಭಾರಿ ಶೋಕ್ ಉಂಡು. ದದನ ಖುಷಿ ಆಪುಂಡು ಇಡೆ ಬನ್ನಾಗ ಮೈಂಡ್ ಫ್ರೆಶ್ ಆಪುಂಡು ತುಲೆ ಮೂಲ ನಡ್ತೊಂದು ಪೋಡು ಇಲ್ಲಡೆ ಪೋಯರೆ ಇಲ್ಲುಲ ತೋಜುಂಡು ಎಂಕಲ್ ಟ್ರೈನ್ ಪೋನಾಗ
ಅಂಜನೆ ಮಸ್ತ್ ತಾರಾಯ್ದೈಲ ಉಂಡು. ಕೇರಳನ ಏಪಲ ದೇವರನ ನಾಡುಂದುಲ ಪನ್ಪೆರ್ ಅಂಚ ಉಂಡತೆ ಶೋಕ್ಲ ಉಂಡು. ತುಲೆ ಅವೇ ಇಲ್ಲ ತೋಜುಂಡತೆ ಅವಳು. ಇಂಕ ಊರಿಗೆ ಪೋಪುನ ಪಂಡ ಭಾರಿ ಖುಷಿ. ದಾದಾನ್ ಗೊತ್ತಿಜ್ಜಿ ಮೂಲು ಕೈತಲ್ ಇಲ್ಲತೆ ಪೂರ ಪೇಂಟೆಡ್ ಅವಳಣ್ಣ ಮಸ್ತ್ ಜಾಗ ತೋಜುಂಡು ತುಲೆ ಪೆತ್ತ ಪೂರ ಮೇಯೊಂದುಂಡು. ಅವು ಬೆನ್ ತೂಯರೆ ಪೂರ ಮಸ್ತ್ ಖುಷಿ ಆಪುಂಡು. ಅಂಚೆನೆ ಒಂದೇ ಪೋಂದಿತ್ತ ಎಂಕುಲು ತುಲೆ ಕಾಂಜಂಗಾಡ್ ಬತ್ತನ ಮೂಲು ಜತದು ಒಂತೆ ಬೇಲೆ ಉಂಡು. ಅಂಚಾದ್ ಮೂಲು ರಿಕ್ಷಾಡ್ ಪೋಯಿಂದು ಮೂಲು ಬಿಲ್ ಮಲ್ತೊಂದುಲ್ಲ. ದೊಂಬುಲ ಎತ್ತುಂಡು ಪೂರ ತಿರ್ಗು ಇತ್ತೆ ಬಡ ಒಂದುಂಡು ಹೋಟೆಲ್ ನಡೊಂದೇ ಪೋಂದುಲ್ಲ ಐತಾರತೆ ಮಸ್ತ್ ಬಂದಾದಿತ್ತುಂಡು. ಮೂಲೊಂಜಿ ಹೋಟೆಲ್ ಉಂಡು ಮಸ್ತ್ ಎಡ್ಡೆ ಉಂಡು. ಬಾರೆದಿರೇಟ್ ವನಸ್ ಪೂರ ಕೊರ್ಪೆರ್ ತುಲೆ ಯಾನ್ ವೀಡಿಯೋ ಮಲ್ಪನೇಟ್ ವನಸ್ ಪಾಡ್ನನೆ ಗೊತ್ತಾಯ್ಜಿ ಈತ್ ಬೊಡ್ಚಿತ್ತುಂಡು. ಮಸ್ತ್ ಜನಲ ಬರೋಂತೇರು. ಮೂಲೊಂಜಿ ಸಾಂಬಾರ್ ಪಾಡೇರು ಯಾನ್ ಇನಿಮುಟ ಓಲ ಅಂಚಿಂದ ಟೇಸ್ಟ್ ಮಲ್ತಿದ್ದಿಜ್ಜಿ ಆತ ಎಡ್ಡೆ ಎತ್ತುಂಡು. ಅಂಚೆನೆ ಉಪ್ಪು ಕರಿ ಬೊಕ ತಲ್ಲಿ ಉಪ್ಪಡು ಪೂರ ಪಾಡ್ದೇರು. ನಾನ್ ವೆಜ್ಲ ಇತ್ತುಂಡು. ಎಂಕಲು ಮರವಾಯಿ ಸುಕ್ಕ ಇತ್ತುಂಡು ತುಲೆ ಅವೆಂದೆ ತೊಂಡ ಮರವಾಯಿ ಸುಕ್ಕ ಬೊಕ ತೆಲಿ ಕೊರ್ಪೆರ್ ಮೂಲು ನೀರು ಕೊರ್ಪುಜೇರು ಅವಲ ಖುಷಿ ಆಂಡ್ ಪೂರ ವನಸ್ ಮಲ್ತದ ಎಂಕಲ್ ಪಿದಾಯಿ ಪಿದಾಯಿ ಬನ್ನಾಗ ಅವಳೊಂಜಿ ಲಾಟ್ರಿದ ಅಂಗಡಿ ತಿಕ್ಕಂಡು ಲಾಟ್ರಿನ ತೂನಗ ಎಂಕಲ್ನ ಇಲ್ಲದರೆ ಒಂಜಿ ಲಾಟ್ರಿ ದೆಪ್ಪೊಡೆ ಇಜ್ಜಿನ ಸಮಾಧಾನನೇ ಆಪುಜಿ. ಅಂಚಾದ ಅವಳೊಂಜಿ ಲಾಟ್ರಿಲ ದೆತೊಂಡ. ಟ್ರೈನ್ಗೆ ಒಂಚೂರು ಟೈಮ್ ಇತ್ತು ಅಂಚಾದ ಇತ್ತೆ ಮಾರ್ಕೆಟ್ ಪೋಯಿಂದ ಅಂಡ್ ಅವಲೆ ಕೈತಲ್ ಬಲೆ ಇತ್ತೆ ಒಂದು ಪೋಪುನ ಸಾದಿ ಪಿದಾಯಿಡ್ಲಿ ಏತ್ ಮೀನಿತ್ತನು ಗೊತ್ತುಂಡೆ ಆತ ಮೀನು ಯಾನ್ ತೂತಿನೇಜಿ ಎಟ್ಟಿ ಪೂರ KGಗೆ 200 ರೂಪಾಯಿಗೆ. ಮಸ್ತ್ ಖುಷಿ ಅಂಡ್ ತೂನಗನೆ ನಿಕುಲ್ಲ ತೂಲೆ ಬೊಕ ಬೇತೆ ಮೀನ್ದ ಪೂರ ಪುದರ್ ಪೂರ ಗೊತ್ತಿಜ್ಜಿ ಎಂಕ್ ತುಲೆ ಒಂದು ಬೊಂಡಸ್ಗೆ ಬಂಗುಡೆ ಪೂರ ಇತ್ತುಂಡು ಪೂರ ಮೀನ್ಲ ಇತ್ತುಂಡು ರಾಶಿ ಪಾಡ್ದಿತ್ತೇರು. ಅಂಚೆನೆ ಬೊಕೊಂಜಿ ಪನ್ನೋಡಾಂಡ ಮೂಲು ಪೂರ ಮರಕಲೆರೆಗ್ಲ ಒಂಜಿ ಯೂನಿಫಾರ್ಮ್ ಕೊರ್ದಿತ್ತೇರು ಉಲೈಡ್ ಒಂದಿತ್ತೆ ಎಂಟ್ರಿ ಆನಗನೆ ಪಿದಾಯಿಡಿತ್ತೀನಿ. ಇತ್ತೆ ಮಾರ್ಕೆಟ್ ಉಲೈ ಕೂಡ ಪೋಡಾತೆ ಆನ ತುಲೆ ಏತ್ ಮೀನು ಪಂಡ ರಾಶಿ ಮೀನು ಪಂಡ ಇತ್ತೆ ಬುಡ್ಪಿನಾತಿ ತೋಜುಡು ಮೀನು ಪತ್ತೆರೆ ಅಂಚಾದ ಎಟ್ಟಿ ಅಂತೂ ರಾಶಿ ಇತ್ತುಂಡು. ತುಲೆ ಒಂದು ಮಾರ್ಕೆಟ್ದ ಉಲೈ ಪೂರ ಯೂನಿಫಾರ್ಮ್ ಡೇ ಇತ್ತೇರು ಮಸ್ತ್ ನೀಟ್ಲ ಇತ್ತುಂಡು ಪಂಡ ವಾಸನೆ ಪರ ಇತ್ತಿಜ್ಜಿ. ಯಾನಿಂಚೆನೆ ಮೀನು ತೂಯರೆ ಅಂತ ಪೋತೀನಿ ದೆತೊಂಡ್ರೆ ಆಪುಜತೆ ಕನಾಯರ ಪೂರ ಬಂಗಾವು ಅಂಚಾದ ತುಲೆಂಬೇರು ಪಂಡೇರಿ ಎನ್ನಲ ವೀಡಿಯೋ ದೆತ ಪಾಡ್ಲಿ ಅಂದು ಅಂಚಾದ ಅರ್ನಲ ಅದೇ ಇದ್ದೀನಿ. ಬೊಕ ದಾದ ಮೀನಂದು ಪೂರ ಗೊತ್ತಿಜ್ಜಿ ಎಂಕ್ ಪಂಡೇರು ಕೆಲವೊಂದ್ಸಾರಿ ತುಲೆ ಒಂದು ಶಾರ್ಕ್ಗೆ ಅವೇನು ಕಟ್ ಮಲ್ತದ್ಲ ಅವಳು ದೀದಿತ್ತೇರು. ನಿಕ್ಲಿಗೆ ವಾ ಮೀನಂದು ಗೊತ್ತಿಂಡ ಕಮೆಂಟ್ ಪಾಡ್ಲೆ. ತುಲೆ ಒಂದು ರೆಡ್ ಚಂಬಲ್ ಅದ ಅದನ್ನು ಪಂಡೇರು ಎಂಕ್ ಸರಿ ಗೊತ್ತಾಯ್ಜಿ. ಪೂರ ಮೀನೊನ್ಲ ತೂಂದೇ ಬರೋಂತೇನ ಅಂಚೆನೆ ತುಲೆ ಒಂದು ಕಟ್ ಮಲ್ತದ್ಲ ಕೊರೊಂತೇರು ಮೀನನ್ನ ಮಸ್ತ್ ಇತ್ತುಂಡು ಮಸ್ತ್ ಟೈಪ್ದ ಮೀನ್ಲ ಇತ್ತುಂಡು ಮೂಲು. ಪೂರೆನ್ಲ ತೂಂದೇ ಬರೋಂತೇನ ಒಂದು ತುಲೆ ಕರಿ ಮೀನ್ಗೆ ಮಸಾಲ ಮಲ್ಪುವೆರು ಪಂಡೇರು. ಅಂಚೆನೆ ಇಡೀ ಮಾರ್ಕೆಟ್ನ ಹೊರ ಸುತ್ತ ಬತ್ತದ ವೀಡಿಯೋ ಪೂರ ಮಲ್ತದಿತ್ತೆ. ಯಾನು ರೈಲ್ವೆ ಸ್ಟೇಷನ್ ಪೋಡು ಟ್ರೈನ್ ಬರೆಯ ರಾಂಡಿತ್ತೆ ಅಂಚಾದ ಯಾನ್ತೆ ಮೂಲು ಪಿದಾಡೊಂದುಲ್ಲೆ ತುಲೆ ರೈಲ್ವೆ ಸ್ಟೇಷನ್ ಬತ್ತದ ರೈಲ್ಗೆ ಕಾತೊಂದೆ ಕುಲೋಂದುಲ್ಲೆ ದೊಂಬುಗ್ ಪೋತಿನದೆ ಅಂಚ ಅದು ಬಚ್ಚದು ಪೋತುಂಡು. ಈ ವ್ಲೋಗು ನಿಕ್ಲೆಗ್ ಇಷ್ಟ ಆದುಪ್ಪು ಪಂಡದ ಎನ್ವೇನ ಅಂಚೆನೆ ಲೈಕ್ ಕೊರೆರೆ ಮರಪೊಚ್ಚಿ ಕಮೆಂಟ್ ಪಾಡ್ಲೆ ಪೂರೆ ರೇಗ್ಲ ಈ ವ್ಲೋಗುನು ಶೇರ್ ಮಾಡ್ಲೆ ನಿಕ್ಲನ ಫ್ರೆಂಡ್ಸ್ಗೆ ರಿಲೇಟಿವ್ಸ್ಗೂ ಪೂರ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತದೆ ಈ ವ್ಲೋಗುನ್ ತೂಲೆ ಪಂಡ ಎನ್ನ ಒಂದು ಹೊಸ ಚಾನಲ್ ಇತ್ತೆ ಎಂಕ್ ಸಬ್ಸ್ಕ್ರೈಬರ್ಸ್ ಬೋರ್ಡ್ ಎಂಕ್ ಒಂಜೊಂಜಿ ಸಬ್ಸ್ಕ್ರೈಬರ್ಲ ಮಲ್ಲನೆ ಅಂಚಾದ ಪ್ರತಿ ವ್ಲೋಗ್ಲ ಯಾನ್ ಪನೊಂದುಲ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಎನ್ನ ಮಿತ್ ಪ್ರೀತಿ ದೀದ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂಡದ ಕೂಡ ಈ ವ್ಲೋಗುನು ಇಡೇನೆ ಮುಗಿಪಾವ್ಯಾನ್ ಕೂಡ ಒಂಜಿ ಹೊಸ ವ್ಲೋಗ್ಡು ನಿಕ್ಲೆಗ್ ತಿಕ್ಕುವೆ. ಪುರ್ಸೋತ್ ಮಲ್ತು ತೂಯಿನೇಕ ಮಸ್ತ್ ಥ್ಯಾಂಕ್ಸ್ ಸೊಲ್ಮೇಲೋ.